ಪಂಜಿ ಬನ್ಪನ ತತ್ವ ಉಂಡು ಅವು ಇತ್ತು ಈ ಶರೀರ ಬಿಡ್ದು ಪಿದಾಯಿ ಬತ್ತನ್ ಪನ್ನಗ ಉಲ ಹಿಡಿತಿನ ಶಿವೆ ಶಾಪ ಈ ಸೈತೇ ಬೋಲ ಏರೆ ಪಂಜಿಗ್ ಇವೆ ರಪ್ಪಕ್ಕ ಪಿದಾಯಿ ಬತ್ತೆ ಬೌದ್ಧಾವತಾರ ಮುಗಿಂಡಿಡೆ ಪಿದಾಯಿ ಬತ್ತಿನ ಏರು ಪಿದಾಯಿ ಬತ್ತಿನಯೇ ಆ ಲಿಂಗ ಶರೀರಡು ಈತ ಸಮಯ ಏರಿತ್ತೆ ಚಿರಂಜೀವಿ ಅದು ಬತ್ತಿನಿ ಪರಶುರಾಮೆ ಬನ್ನಾಗ ಈ ಶರೀರದ ಭಾವ ಬುಡ್ತುಂಡ ಬುಡಿಯರೆ ಮೂಲಿತ ಪಂಚದ ಮಾಸದಿಂದ ಒಂಜಿ ಭಾವ ಬತ್ತಿಜ ಅಪಗ ಇಂದು ಓವು ಪಂಜಿ ಇಂದು ಪಂಜ ಆ ಶಿವನ ತೋಟನ್ ಪೊಡಿ ಮಲ್ತಿನ ಪಂಜಿ ಏರು ಅವು ಪಂಜಿದ ಕುರ್ಲಿ ಐದು ಪಂಜುರ್ಲಿ ಸೊ ಇಂಚಿನ ಒಂಜಿ ಪಂಜುರ್ಲಿ ಬನ್ನ ತತ್ವನು ಇಂದು ಇತ್ತದ ಪಂಜುರ್ಲಿಂದತ್ತು ಅವಳ ಅಣ್ಣಪ್ಪು ಬಂದು ಯಾನೊಂಜಿ ಬುಕ್ಕು ಓದ 20 ವರ್ಷದ್ದು ಅಣ್ಣಪ್ಪು ಬಂದು ಒಂಜಿ ಬುಕ್ಕು ಅಣ್ಣಪ್ಪು ಬಂದು ಒಲ್ತು ಬತ್ತಿನ ಬರ ಕನಕ ಅವು ನೇಪಾಳೋಡು ಮರ ತಾಡಿಟ್ಟು ಕಲ್ಲು ಪಾಡ್ದು ನಮ್ಮೊಂದು ಇತ್ತಿನ ದೈವ ಇತ್ತಿಂದಿಗೆ ಇಂಚೆಂಚು ಅಣ್ಣಪ್ಪು ಅವು ಬಕ್ಕ 16ನೇ ಶತಮಾನೋಡು ಇಡೇದು ಚಾರ್ಮಾಡಿಗೆ ಬರ್ಪುನಿ ಅಲ್ತದ ಬಕ್ಕ ಕುಡುಮಪುರವನ್ನು ಇಡೇ ಹೋಪನಿ ಕೂಡುನಪುರ ಅಂದು ಮುಲ್ಪ ಶಿವನ ಮೂಜಿನ ಕಣ್ಣುಪ್ಪುನಿ ಅಲ್ತದ ನೀರು ಜಪನಾಗ ನೇತ್ರಾವತಿ ಇದು ಪೂರ ಎಂಕಲ್ನ ಉಲೈದ ಕಥೆಯನ್ನು ಜಾಗ್ರತ ದೀಯರೆ ಆ ಧರ್ಮನು ಸ್ಥಾಪನೆ ಮಲ್ಪರಿ ತಲ್ಪೊಂಜಿ ವ್ಯವಸ್ಥೆ ಮಲ್ಪೋಡು ಎಂಚಿನ ಇತ್ತಲ್ಲಿ ಎಂಕಲ್ನ ಉಲೈದ ಕಥೆಯನ್ನು ಸರಿ ಮಲ್ಪೇರನೆ ಮಲ್ ನಾವು ಕದ್ದಿದ ಮಂಜುನಾಥಪ್ಪು ಮಂಗಳದೇವಿಪ್ಪು ರಾಜರಾಜೇಶ್ವರಿಪ್ಪು ಅಟೀಲ್ ದುರ್ಗಾ ಪರಮೇಶ್ವರಿಪ್ಪು ಇಡೀ ವ್ಯವಸ್ಥೆ ಪೂರ ಎಂಕಲ್ನ ಉಲೈದ ಕಥೆ ನನ್ನ ವಾವ ಪ್ರದೇಶೋಡು ಏರೇರು ಬದುಕೊಂದಲ್ಲಿ ಆಕಲೆಡವೂ ಜಾಗ್ರತ ಉಪ್ಪುಡು ಸೊ ಅಂಚಿನ ವ್ಯವಸ್ಥೆ ಇಂಚಿನ ಇತ್ತೆ ಈ ಪಂಜುರ್ಲಿ ಇತ್ತೆ ಮೂಲು ಸುರೂಟೆ ಉಂಡು ಬಸ್ರೂರುಡು ಇನ್ನು ಆಯ್ತು ಕೊಂಚ ಗುಡಿ ಪುರ ಆ ಗುಡಿ ಪುರ ಇತ್ತೆ ಬಲ್ಲೆ ಪುರ ಬುಲ್ಲೆದ ಇತ್ತು ಮುರಣಿಂಜಿ ಕೆಲವು ಜವಣರು ಪುರ ಬೋದು ಅದು ಪೂರ ಕ್ಲೀನ್ ಪುರ ಮಲ್ದಿತ್ತರು ಅಂತೆ ಪರೋತ್ ಬೆಮ್ಮೆರ್ನ ಗುಡಿ ಐಟೊಂಜಿ ಬೆಮ್ಮೆರ್ನ ಮೂರ್ತಿ ಇತ್ತನಿಗೆ ಕುದುರೆಡು ಕುಲ್ದು ಚಾಟಿ ಪತ್ತೊಂದು ಕುದುರೆದ ತಿರ್ತಡು ಪಿಲಿ ಇತ್ತಿನ ಮೂರ್ತಿ ಅವಲ ಮ್ಯೂಸಿಯಂ ಅವಲ ಉಂಡು ಬಂದಿತ್ತೇರು ಸೊ ಇಂಚಿನ ಪೂರ ಈ ತತ್ವಲು ಎಂಕಲ್ನ ಒಳ್ಳೆ ಜಾಗರ ತಯಾರಿತ್ತುಂಡು ಆಯಾರ ಇತ್ತು ಬಂದು ಮೂಲವು ದುಂಬೆ ಇತ್ತುಂಡು ಅಡೆಗತ್ತೆ ಬಸ್ರೂರು ಬಾರಕೂರು ಅನ್ನಗವು ಬರಿಕ್ ಸರಿಂಡು ಅಡೆಗ ತತ್ವದ ಅದಂಡು ತತ್ವ ಬರಿಕ್ ಪೋಡು ನನಗೇನು ಬ್ರಹ್ಮೇರು ಒಡೆಪೋಯರು ಸಹಜಕ್ಕೇನು ಇದಾಯ ಅಂಚಿನ ವ್ಯವಸ್ಥೆ ಒಲ್ಲ ತೋಜ್ಜಿ ಇತ್ತವೇನು ಕುಡಾ ಪಿರಗ ನೋಡು ಕುಡಾ ಪಿರ ಬರುಡು ಕುಡ ಬೆಮ್ಮೆರೇ ಎಂಕ್ಲಿಗೆ ದೇವೇರು ಅಂಡ್ ಅವು ಪರಶುರಾಮನ ಬುಡ್ದತ್ತು ಪರಶುರಾಮೆಲ್ಲ ಬೆಮ್ಮೆರ್ಲ ಒಂಜಿ ಶರೀರ ಒಂಜಿ ಲಿಂಗ ಶರೀರ ಉಪ್ಪನಂತ ವಿಷ್ಣು ತತ್ವದ ಕಥೆ ಚಿರಂಜೀವಿನ ಕಥೆ ಪ್ರತಿ ಒರಿಯಲ್ ಒರಿ ಸೈನಗಾಯ ವೈಕುಂಠಗು ಪೋಪೆ ಮೋಕ್ಷ ಅದು ಏರು ಒರಿಯೇ ಪರಶುರಾಮೆ ಒರಿಯೇ ಅವು ಪ್ರತಿ ಒರಿಯಲ್ಲ ಇನಿ ಪುಟ್ಟದ ಬೈದರಂದಿತ್ತಿನ ಪರಶುರಾಮ ಸೃಷ್ಟಿ ಏರಾಣ್లో ಪುಟ್ಟು ಏರಂದಿತ್ತಿನ ಪರಶುರಾಮೇನೇ ಬುಟ್ಟುನಿ ಪ್ರತಿ ಒರಿಯನೊಲ ಇಡ್ಲ ಅಪಗಂಡ ಅವಲೇದಿತ್ತನಲ್ಲಿ ಸೃಷ್ಟಿಯೇ ಪರಶುರಾಮೆ ಪ್ರಕೃತಿ ಫಸತ್ ಸೃಷ್ಟಿ ಮಲ್ತೀನಿ ಅಪಂಡ ಜಗತ್ತು ಕಾಪನೇ ಬ್ರಹ್ಮೆ ಪರಬ್ರಹ್ಮೆ ಇಡೀ ಅವು ಪರಬ್ರಹ್ಮೆ ತುಮೂಲ್ ಪರಬ್ರಹ್ಮೆನೇ ಈ ವಸ್ತುದ ಒಲ ಇಡ್ಲ ನಮ್ಮ ಎಂಚಿನ ಬೆರ್ಮೇರಿಂದ ಲೆಪ್ಪನ ಅವು ಪರಬ್ರಹ್ಮೆನೆ ಆಕಾರ ಸ್ವರೂಪದ ಅಂತೆ ನಾವು ಅಗ್ಗಿಡ ಕಾಂಚಂದನ ನೀರು ಎಂಚಿನ ನಮ್ಮ ಪನ್ಪನ ಅವು ಪರಂಬ್ರಹ್ಮೆ ಆ ಪರಂಬ್ರಹ್ಮ ನಮ್ಮ ಮಾತ ಶಕ್ತಿದೊಟ್ಟಿಗೆ ತೂಪ ಈ ಶಕ್ತಿಲು ಪುರ ಇರು ಅಲ್ತರದೇ ಸೃಷ್ಟಿ ಸೃಷ್ಟಿ ಪರಬ್ರಹ್ಮ ಈ ನಮ್ಮ ಪೂರ ತುಳುನಾಡದ ನಮ್ಮ ಬಲಾಂಡಿನೊಟ್ಟಿಗೆ ಪುನಂಚಿತ್ತನ ಬೆರ್ಮೇರೆ ಅತ್ತಂಡ ನಮ್ಮ ಸಿರಿಕಲ್ನೊಟ್ಟಿಗೆ ಪುನಂಚಿತ್ತನ ಬೆರ್ಮೇರೆ ಗಾನದಗಡದ ಬೆರ್ಮೇರೆ ಬೈದಲ್ನೊಟ್ಟಿಗೆ ಬೆರ್ಮೇರೆ ಒಂದು ಪೂರ ಪರಬ್ರಹ್ಮ ಶಕ್ತಿಲು ಇತ್ತ ಇರು ನಮ್ಮ ಬಣಪನಂಚಿತ್ತನ ಪರಶುರಾಮೆ ಬಣಪ ನಾವು ಈ ಶಕ್ತಿಲು ನಮ್ಮ ಓಪುರ ಆರಾಧನೆ ಮಲ್ತೊಂದಿಲ್ಲ ಪಂಡ ದೇಹ ಭಾವನ ಬುಡ್ದು ಉಂತನ ಸ್ಥಿತಿನ ಪರಶುರಾಮ ಭೂತಾಪುನಿ ಅಥವಾ ದೈವ ಆಪುನಿ ಬನ್ನಗ ಒಂಚ ಆಂಡ್ ಉಲ್ತುರ್ದ ಪರಶುರಾಮೆ ಇಡೇ ಅವು ತಾರ್ಕಿಕವಾಯಿ ಅಪಗ ಮೂಲು ಫ್ರಿಕ್ಷನ್ ಇಚ್ಚಿ ದಯಪನ ಮೂಲು ಒವ್ವೋ ಒಂಜಿ ಪಿದೈಡು ಕೊಡಲಿ ಬತ್ತೊಂದು ಬತ್ತೆಗೆ ಅಪ್ಪನ ಮಂಡ್ಯ ಕಟ್ತೆಗೆ ಅಂಚೆ ಅವು ಅಂಚ ಅತ್ತವು ಅವು ಕತೆ ಪನೀರ್ ದಯಪನ ಈರೆಗು ಆತ ಭಾವನೆ ಆತ ನಂಬಿಚ್ಚ ಅಮ್ಮನನೆ ತರ ಕಟ್ತೆ ಬಂದು ಈರೆಗು ಜ್ಞಾನ ಏತ್ ಬೇಜಾರ ಓಡಿರಿಗೆ ಎಂಚ ಆ ಓಡಿರ್ ನಾವು ಲೈಡ್ ಅಂಚ ಇರ್ನೋಲ ಆಂಡ ಮಾತ್ರ ಬೇಲೆ ಆಪುನಿ ಇಜಿನ ಬೇಲೆ ಪೂಜಿ ಯೋಗ ಇರ್ನೋಟಿ ಬೇಲೆ ಕೂಡ ఆయన అమ్మే ఆయన కూడా బతుకాయి ఎక్కడ దేహ భావ పోదిత్తుండు ఇది కూడా దేహ బత్తుండు ఆ సిద్ధాంత దేహ భావ ಬರ್ಪುನೆಡ್ದುಂಬು ಸುರು 4 ಜೋಕ್ಲೇನು ಬದುಕೋಡು ಬೇರೆ 4 ಜೋಕುಲು ಅವು ಹಿಂದೆ ಪೃಥ್ವಿ ಜಲ ಅಗ್ನಿ ವಾಯು ಪನಪನ 4 ತತ್ವಲೇನು ಜಾಗೃತ ಐದು ಬಕ್ಕ ಆಕಾಶ ತತ್ವನ ಜಾಗೃತ ಯಾನಿದೆ ಎಚ್ಚರ ಇತ್ತೆ ರೇಣುಕೆನ್ ಜಾಗೃತ ಮಲ್ತೆ ಇತ್ತೆ ಮೂಲ ಪರಶುರಾಮೆಲ್ಲ ಉಲ್ಲೆ ಜಮದಗ್ನಿಲ್ಲ ಉಲ್ಲೆ ರೇಣುಕೆಲ್ಲ 4 ಜೋಕುಲ್ಲ ಬಾಕಿದ ಕುಲ್ಲ ಉಲ್ಲೇರು ಬಂದು ಇರೆ ಪನಿಯರದಲ್ಲ ಭಂಗ ಉಂಡ ಯೋಗ ಕಲ್ತು ದಾಂಡು ಯೋಗ ಆಂಡು ಇರ್ನವಲ್ಲ ಇಡು ಆ ಯೋಗ ಆಪುನ ಕತೆ ಇದು
ಇಜ್ಜಿನ ಏರಾಣ್ಲೋರಿ ನರಮನಿ ಸಾವಿರ ಕೈ ಸುದೆಕ್ ಅಡ್ಡದಿಯೆಗೆ ಆಯನ ಪೊಂಜೋನಕ್ಲಿನ ಪುರ ಇಂದು ಜಲಕ್ರೀಡೆ ಗೊಬ್ಬಯಗೆ ಅವೆನ್ ತೂದು ರೇಣುಕೆನ ಮನಸ್ಸು ಆಳಾಂಡಿಗೆ ಕರ ಮಲ್ಪೆ ರಾಯ್ಜಿ ಕರ ಮಲ್ಪನ ಪೊಯ್ಯೇಡು ಕರ ಇಂದು ಈ ಶರೀರವನ್ನು ಸೃಷ್ಟಿ ಮಲ್ಪನಾಲಿಯರು ಅಲ್ಲ ರೇಣುಕೆ ಅಂತ ಅಪ್ಪ ಆ ಚಕ್ರೋಲು ಐದು ಬಕ್ಕ ಈ ಪರಶುರಾಮ ಬನ್ನ ತತ್ವ ಇಂದು ಪೂರ ತತ್ವ ಬಂದಾಗ ಈ ವಿಶುದ್ಧಿ ಚಕ್ರಗೆ ಬರ್ಪಣ ನಾನೇ ಈ ವಿಶುದ್ಧಿ ಚಕ್ರ ಆಕಾಶ ತತ್ವ ಅಂದ್ ಹಂಪ್ ಅಂದೈತೆ ಬೀಜಾಕ್ಷರ ಸಂಗೀತದ ಸ್ವರ ಇಟ್ಟು ಪಾ ಬಂದು ಸರಿಗಮ ಪಾ ಬಂದು ಮೂಲ ದಾ ಬಣ್ಣ ಧರಿಸೋನು ಪುನಃ ಮೂಲ ಪೂರ ವ್ಯವಸ್ಥಿತವಾದ ಬಂತೇರು ಪೂರ ನೆಂಟ್ಲಿಗೆ ಉದಾದ ಅರ್ಥ ಆಯ್ತು ಅಂಚ ಈ ವಿಶುದ್ಧಿ ಚಕ್ರೋಡು 14 ದಳ ಉಂಡು ಪ್ಲಸ್ ಒಂಜಿ ಹಂಪ್ ಅನ್ಪನ ಅಕ್ಷರ ಈ ಹಂಪ್ ಅಣ್ಣ ಈ ಆಕಾಶ ಸ್ಪೇಸ್ ಅಂಡ ನನ್ನ ಇಂದು 14 ದಳ 14 ಅಕ್ಷರలుండు ಅವು ಅಕ್ಷರ ಅವು ಆಕಾಶ ಉಡುಪುನಂಚಿನ ಅಕ್ಷರಗು ಓಂಕಾರ ಅಂತಾರೆ ಅವನು ಒಂಜಿ ಓಂಕಾರ ದಕ್ಷಿಣೋರ್ದು ಇಂಚ ಉದ್ದೋಗ ಮಿತ್ತು ಪರಪುನಗ ಅವು ಮೂಲು ಬೆತೆ ಬೇತೆ ಅಕ್ಷರಲ್ಲ ಅದು ಬಿದಾಯ ಬರ್ಪುನು ನೆಕ್ ಬೈರವ ರಡ್ಡು ಸರ್ತಿ ಶಬ್ದ ಮಲ್ತದು ಬಿದಾಯ ಬತ್ತಿನ ಏನು ನಾನು ಇರು ಒಂಜಿ ಮಂತ್ರ ಬತ್ತದ ಜೋರು ಸಿದ್ಧಿದ ಅದನ್ನು ಮಲ್ತಿಂಡ ಇರ್ನವಿಲ್ಲ ಆ ಮಂತ್ರದ ಆ ದಳ ಕುಳಿಯಾಪಲ ಜಾಗ್ರತ ನಪ್ಪುಂಡು ಅಂಚ ದೀರ್ಯಾಪಲ ಬೈರವ ಲೆಕ್ಕ ನಪ್ಪು ಒಂಜಿ ಬೈರವೆ ಉಪ್ಪೆರ ಕಾಲ ಬೈರವೆ ಒರಿಯೇ ನಪ್ಪುನಿ ಅಂಡ್ ಅವು ಪಿದೈ ಬನ್ನಗ ಅಜ್ಪತ್ತ ನಾಲ ಬೈರವೆ ಅಪ್ಪು ಆ ಕಾಲ ಬೈರವನ್ ಬತ್ತದ ಬತ್ತಿನಗಳು ಈ ನಾತ ಬಂತದಕ್ಕಳು ಅಂಡ ಇಂಚ ಬನ್ನಗ ಈ ಅಕ್ಷರದ ಅಪ್ಪುಂಡು ಮುಲ್ತುರು ಮಿತ್ತು ಬೊಬ್ಬೆ ಬಾಡ್ದು ಪೋಯ್ ಲೆಕ್ಕ ಕೆಂಡು ಅವರಿಗೆ ದೇಹ ಭಾವ ಪೋಂಡು ಬನ್ನಗ ದೇಹ ದಾಕ್ಷಾಯಿನಿ ಅಂಡ್ ದೇಹ ಭಾವ ಇಜ್ಜಿತೆ ಅಗ್ನಿಡು ಬುರ್ನೆತ್ತು ಅಗ್ನಿ ಕುಂಡದಲ್ಲಿ ದಾನ ಆದಲು ಬನ್ನ ಪೊತ್ತಿನೆತ್ತು ದೇಹ ಭಾವ ಬುಡ್ನಿ ದೇಹ ಭಾವ ಬುಡ್ನಾಗ ಅದಂಡು ಈ ಶರೀರ ಉಂಡ ಅವೇನಿತ್ತು ಏರು ಪತ್ತೊಂದೆ ಅಪ್ಪ ಮೂಲರು ಏರು ಅವರಿ ಬೊಬ್ಬೆ ಪಾಡೊಂದು ಮಿತ್ತು ಪೋಂದುಲ್ಲ ಆಯನ ಪೊಗೆಳ್ಳು ಪಾಡೊಂದು ಬೊಬ್ಬೆ ಪಾಡೊಂದು ಪೋಂದುಲ್ಲ ಎಂಜ ಬೊಬ್ಬೆ ಪಾಡ್ನೆ ಐಗ ರೋದಯತಿ ಇತಿ ರುದ್ರ ರುದಿರಾಯತೆ ಇತಿ ರುದ್ರ ಬೊಲ್ಪು ಲೆಕ್ಕ ಮಲ್ಪುನಯ ರುದ್ರೆ ಬುಲಿಪುನಯ ರುದ್ರೆ ಅಪ್ಪ ಎಂಜಿನ ಬೊಲ್ತೆ ಅವಾಗ ಬೊಲ್ತೆ ಆ ಇ ಉ ಎ ಐ ಓ ಔ ಅಂ ಓಂ ಇದು ಓಂಕಾರನು 14 ತುಂಡು ಮಲ್ತಂಡ ಐಟ್ ಆ ಇ ಉ ಎ ಐ ಓ ಔ ಅಂ ಓಂ ಬಂದು ಅಕ್ಷರ ಬರ್ಪುಂಡು ಇನ್ನು ಮೂಲತ ವಿಶುದ್ಧಿ ಚಕ್ರದ ಮಂತ್ರಗಳು ಬೀಜಾಕ್ಷರಗಳು ಅವನ ಆ ಈ ನೆಂಕ್ಲಿ ಈತಿ ಈತಿ ಪನ್ಪತ್ತೆ ಇಂದು ಪೂರ ಬೀಜ ಮಂತ್ರಗಳು ಆ ಬೀಜ ಮಂತ್ರಗಳು ಎಂಕಲ ಉಲೈಡೆ ಉಂಡು ಈರಿ ನೀವು ಒವ್ವೇ ಶಬ್ದನು ಉಚ್ಚಾರ ಮಲ್ಪರ್ನಿತ್ತಿಂದ ಈರ ಆ ಬೀಜ ಮಂತ್ರನು ಉಚ್ಚಾರ ಮಲ್ತಾರನ್ ಚಾಲೆ ಪೋತ ಕಲ್ತದೆ ಅಂಕಲ್ ಬೇತೆ ಬೇತೆ ಭಾಷೆ ಆ ಭಾಷೆ ಬಾತೆರಲ್ಲ ಆಯ್ತು ಅಕ್ಷರಲು ಬನ್ನಾಗ ದಾದ ಶಬ್ದ ಉತ್ಪತ್ತಿ ಮಲ್ಪುಂಡವು ಅವು ಇರ್ನ ಓ ಅಣ್ಣು ಚಕ್ರದ ದಳತ ಅಕ್ಷರ ಅದು ಪುಂಡು ಅಪ್ಪ ಮೂಲ ವಿಶುದ್ಧಿ ಚಕ್ರಗು ಬನ್ನಾಗ ಅಲ್ಪ ಈ 14 ದಳಟ್ಟು ಬನ್ನಾಗ ಅಲ್ಲಿ ಋ ಪಂದೊಂಡಿ ಉಂಡತ ಹೌದಲ್ಲ ಇದು ಉಚ್ಚಾರ ಮಲ್ದಿ ಜರತೈತೆ ಓಂ ಕಾಳು ಋ ಬರ್ಪುಂಡ ಇವಾಗ ಋ ಬಂಡದ ಋ ಬಂಡ ಋಷಿ ಇಂದು ಋಷಿ ಬನ್ನಾಗ ಋಷ್ಯತೆ ಇತಿ ಋಷಿ ತೂಪುನಯ ಋಷಿ ಅವನು ಇರ್ನ ಉಲೆಡ್ ಆಪನ ಧರ್ಮಲೇನು ಪೂರ ತೂಪನೆ ವಾವಾ ಧರ್ಮನ್ ತೂಪನೆ ಎಚ್ಚರಡು ಒಂಜಿ ಋಷಿ ಇಲ್ಲೆಂಬೆ ಕಶ್ಯಪೇನು ಕಶ್ಯಪ ಪಶ್ಯಕ ತೂಪನೆ ಉಲಾಯ್ಡು ಸಪ್ತರ್ಷಿ ನಕುಲ್ಲೇರು ಅವು 7 ಚಕ್ರಡು ಈ ರೀತಿ ಒಂಜಿ ಮೂಲಾಧಾರ ಚಕ್ರವನ್ನು ಜಾಗ್ರತ ಮಲ್ತಾರನ ಈ ರೀತಿ ಏರು ಈರೇ ಒಂಜಿ ಋಷಿ ಸ್ವಾಧಿಷ್ಠಾನ ಜಾಗ್ರತ ಈರು ಒಂಜಿ ಋಷಿ ಮಾರು ಇರ್ನ ದಯಾನಂದನ ವಿಷಯ ಬರ್ಪುಜಿ ಆ ಋಷಿನ ಮಾತ್ರ ಬರ್ಪನು ಅವನಿ ವೇದವನ್ನು ಅದನ್ನು ಬರೆಯಾರ ಬರೀನಿ ವೇದವ್ಯಾಸನೇ ಬರೇನಿ ಬೇತ ಏರು ಬರಂಡಲ್ಲ ವೇದವ್ಯಾಸನ ಪುದರೆ ಪಾಡತ್ತಂದೆ ಅರವಿಂದ ಬರೇನಿ ಇಂದು ಬಾಡ್ರಜ್ಜಿ ಪ್ರತಿ ಅಕ್ಷರಗಳ ಬಳ್ಳಿ ಅಕ್ಷರದ ಪುನಃ 14 ಪುನಃ ಓಂಕಾರನ ದುಂಡು ಮಲ್ಪನ ಕಥೆ ಅವು ಆದಿ ವಿದ್ಯೆ ಇಡೀ ಸೃಷ್ಟಿದ ಆದಿವ ಒಂದು ಅಪ್ಪ ಇನ್ನು ತಿಕ್ಕಿನಿ ದತ್ತಾತ್ರೇಯಗ ತಿಕ್ಕಿನಿ ಆಯ ಅವಧೂತೆ ನಮ್ಮ ದೇಹ ಭಾವನ ಬುಡ್ದು ಅಂತಿನೇ ఆయన ಬ್ರಹ್ಮ ಗ್ರಂಥಿ ವಿಷ್ಣು ಗ್ರಂಥಿ ರುದ್ರ ಗ್ರಂಥಿ ಮೂಜಿ ಗ್ರಂಥಿ ಜಾಗ್ರತ ಆದಿತ್ತು ಅಂಚದಾಗ ಮೂಜಿ ಮಂಡ ಇತ್ತಂಡು ಅಪ್ಪಗ ನಮ್ಮ ಮಂಡತ್ತವು ಅಪ್ಪಗ ನಮ್ಮ ಇತ್ತೆ ಕಲ್ಪುನಂಚಿತ್ತಿನ ವರ್ಣಮಾಲೆಲು ಪುರ ಆ ಖಾಲಿ ಅಕ್ಷರುಳತ್ತೆ ಮಂತ್ರ అవుల మంత్రులు ఊర మంత్ర తెరిందండ మంత్రులు తెరిజిండ తెరిజిండ మళ్ళీ విషయం తింకుల పేపర్ ತುಂಡು ಮಾರ್ಗೋಡ್ ದಕ್ಕ ನೈಟ್ ಏತ ಅಕ್ಷರಗಳು ಉಂಡು ಅವು ದೇವೇರು ಐಕ ದುಂಬ ದಕ್ಕಲು ಪಂಡ ಪುಸ್ತಕ ದೊಂಕೆರ ಬಲ್ಲಿ ಏತ ಭಕ್ತಿ ಇತ್ತು ಇನಿ ಪುಸ್ತಕ ಅಂತ ಎತ್ತಿ ದಕ್ಕನು ಎಂಕುಲು ಕಳೆ ಉಂಡ ಅಂದು ಆಯ್ತ ಮೌಲ್ಯನು ಕಳೆ ಉಂಡು ಎಂಕ್ಲೆಗು ದಾದ ಅಂದು ಗೊತ್ತಾಯ್ತು ತೆರಿಪುನು ಕಳೆ ತೆರಿಪವನು ಏರು ಈತ ದಿನ ಬ್ರಿಟಿಷರ್ ಆಂಡು ಐದು ಬಕ್ಕ ಬೇತೆ ವ್ಯವಸ್ಥೆ ಆಂಡು ನಾನು ಕಲ್ಪವನು ಏರು ಒಂಜಿ ಸರಕಾರ ಎತ್ತಿನ ಆ ಸರಕಾರಗೂ ಒವು ಪ್ರಾಡಕ್ಟ್ ಮುಲ್ತುರ್ದು ದೆಪ್ಪೋಡು ಅವೇನು ಕಲ್ಪವನಿ
ಗೊತ್ತಾನೆ ಎಲ್ಲೆ ಬಾಲ್ಯದ ಉಲಾಯ್ಡು ನಿಂಚಿಂಚಿನ ಪಾಠ ಕಲ್ಪಾರಂದ ಅಲ್ಪಡ್ದಾವು ಅಂಚ ಸೃಷ್ಟಿ ಅದು ಬರ್ಪುಂಡು ಎಂಚ ಜೆ ಎನ್ನುಡು ಕಲ್ತಿನ ಕುಲು ಎಂಚ ನಾಸ್ತಿಕರ ಅದು ಬರ್ಪೇರು ಅಂಚನೆ ಮೂಲ ಬರ್ಪೇರು ನಾನು ಎಡ್ಡೆ ಒಂಜಿ ಸ್ವಾಮೀಜಿನ ಆಶ್ರಮ ಮಾಡೋಲಂಡ ಬಿಟ್ಟು ಅಲ್ಪ ಬೇತೆ ನಮ್ಮ ಜೋಕುಲ್ ಪುಟ್ಟದು ಬರ್ಪೇರು ತೋತಾ ಬೋಲ ಮಾರು ಕೇಂದ್ರ ಪರಿ ಅಂಚನೆ ಏರ್ನಲ್ಪ ಗಿಳಿ ಸಾಂಕದನ್ನ ಐಕ ಸಾರಿ ಅದಾವು ಬಾತೇರು ಅಂಚ ಸೊ ಇಂಚಿನ ಆ ಪಂಜುರ್ಲಿ ಎಂಕಲ್ನ ಉಲಾಯಿದನೇ ಕತೆ ಅಪ್ಪಗ ಈ ಪಂಜುರ್ಲಿ ಪಣಪನವು ನಮ್ಮ ಆಂತರ್ಯದ ಶಕ್ತಿ ಇರೇನು ಪೂರಾ ನಮನೇಡು ಕೊನ ಇತಿ ಯಾನ್ ಬಾತೆ ಸರಿ ಸಾದಿಗೆ ಕೊನಪವನು ಸರಿ ಸಾದಿ ತಪ್ಪತ ಇನ್ನು ಟ್ರ್ಯಾಕ್ ಕನತುಂತವನು ಅವು ಶಕ್ತಿ ಅಂಚಾದ ನಂಗೆ ತಾಂಗಂಡ ತಮ್ಮಲೆ ಪೆತ್ತಂಡಪ್ಪೆ ದೈವದ ಆದಿ ದೈವನೇ ಅವು ಏರಿಯಾಗ ಎಂಕ್ಲೆಗ್ ಎಂಕ್ಲು ಬಂಡ ಏರಿಯಾಗ ಎಂಕ್ಲು ಏರಿಯ ಶೂದ್ರ ಇರೋದು ಪತ್ತ ಎಂಕ್ಲೆಗ್ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯರ ಕತ್ತವು ದಯವಿಟ್ಟು ಅಕುಲು ಪತ್ತವನ್ನಿ ಅಮ್ಮೇರ್ನ ಸೈಡುನು ಎಂಕುಲು ಪತ್ತವನ್ನಿ ತಮ್ಮಾಲನ ಸೈಡುನು ಆ ತಮ್ಮಲ ಲೆಕ್ಕಂತಿನ ದೈವ ದಯವಿಟ್ಟು ಇರ್ನ ಬಾಲ್ಡ್ ಪುರಂಚಿನ ವಂಶವಾಹಿನಿ ಉಂಡತ್ತೆ ವೈ ಕ್ರೋಮೋಸೋಮು ಅವು ಇರಾಗ ಅಮ್ಮೇರ್ ಹಿಡ್ದೆ ಬೈದಿನಿ ಅಂಡ್ ಇರಾಗ ಅಮ್ಮಾರ್ದ ಬೈದಿನ ವೈ ಕ್ರೋಮೋಸೋಮ್ ಇಜ್ಜತ್ತ ಮೂಲು ಅಮ್ಮಡ ಎಕ್ಸ್ ಮಾತ್ರ ಪುನಿ ಬಟ್ ಅಮ್ಮನ ವೈ ಉಂಡು ಅಮ್ಮನ ತಮ್ಮಲಡೆ ಉಂಡು ಅಪ್ಪ ಅವಳು ತಮ್ಮಲೇರು ತಮ್ಮಲೆ ಬನ್ನಾಗ ಆ ಒಂಜಿ ಇಲ್ಲಾಗ ಇತ್ತೆ ಯಜಮಾನೆ ಎಂಕ್ಲೆಗ್ ಎಂಕಲ್ನ ಕುಲತ ಎಂಚಿನ ಪೂರ ಆಚಾರ ವಿಚಾರ ಪೂರ ನಾವೇನು ಪೂರ ಪಂಡದು ಕೊರ್ಪನ ಏರವ ಆ ತಮ್ಮಲೆ ಎಂಕಲು ಅವೇನು ಕಾರಣವೇರು ಅನ್ಪ ಎಂಕಲೆ ಪನ್ನಗ ಆಯ ಅವೇನು ಕಲ್ಪದ ಕೊರ್ಪನಾಯಿ ಅಪ್ಪಣ ಮೂಲು ಇತ್ತ ಆ ತಮ್ಮಲೆ ಅದು ಕಲ್ಪದ ಕೊರ್ಪನ ಏರ ಪಂಜುರ್ಲಿಯೇ ಅಪ್ಪಣ ಅಂಚಿನ ಪಂಜುರ್ಲಿನ ಮೂಲು ಎಂಕಲ್ನ ಉಲಾಡ ಅಂತರ್ಗತವಾದೇ ಉಂಡು ಅವಾಗ ತಮ್ಮಲೆನೊಲೆ ಪಂಜುರ್ಲಿ ಉಂಡು ಅಪ್ಪೆನೊಲೆ ಕಲ್ಲುಟ್ಟಿ ಉಂಡು ಮನೆ ಎಕ್ಸ್ ಕ್ರೋಮೋಸೋಮ್ ಬಕ್ಕ ವೈ ಕ್ರೋಮ್ ಏರು ಬಂದಾಗ ಈ ಶರೀರವನ್ನು ಕೆತ್ತುದಿನ ಹಾಕಲು ಕೆತ್ತುದಿಂದ ಏರು ಬನ್ನಿ ಅಲ್ಲ ಬಾಹುಬಲಿನ ಕೆತ್ತುದಿನ ಮನೆ ಇಂದು ಶರೀರ ಐತೆ ಬಾಹುಬಲಿ ಅವೇನು ಕೆತ್ತುದಿನ ಹಾಕಲು ಬಾಹುಬಲಿ ಬಂದಾಗ ದೇಹ ಭಾವನೆ ಬುಡ್ತಿನ ಎಂದು ಬಾಹುನು ಬಲಿ ಕೊಡ್ತಿನ ಬಲಿ ಕೈ ತುಂಡು ಮಲ್ತಿನತ್ತು ಬಾಹುನು ಬಲಿ ಬಾಹುರ್ಬ್ಯೋ ಇಂದ್ರ ತಿಷ್ಟತು ಮನಸ್ಸು ಬಂದ ಇಂದ್ರೆ ಎನ್ನ ಕೈಡ್ದಾತ ನಡಪೆರೆ ಸಾಧ್ಯಜಿ ಎನ್ನ ಕೈಡ್ದಾತ ಮಲ್ಪೆರೆ ಸಾಧ್ಯಜಿ ಬನ್ಪತ್ತೆ ಅಂಕುಲು ಅವನ ಕೈನ ದಯಪಾಡು ನೆಲ್ಪದ ಅವನ ಕೈ ಬಂಡ ಮನಸ್ಸು ಸೊ ಈ ಮನಸ್ಸುನು ಬಲಿ ಕೊರ್ನಾಯಿ ಸೊ ಇಂಚನೇಗ ನಾತ ಬಂತೋಡು ಬಲಿ ಕೊರ್ನಾಯಿ ಕಲ್ಕುಡೆ ಕೆತ್ತುನಾಯಿ ತೀರ್ನವಲಡೆ ಕೆತ್ತುನಾಯಿ ಈ ಕೆತ್ತುನಾಯನೇ ಎಂಕುಲಿತ ಇಂಚಿ ಬನ್ನಾಗ ಅದ ನೆಕ್ಸ್ಟ್ ಈ ಗೋರಕ್ಷನಾಥ ಮನ್ಪಂಚಿನ ಅಂಜಿ ಯೋಗಿ ಆ ಯೋಗಿನವಲೆಡು ಚೌರಂಗಿನಾಥೆ ಸೇರೊಂದು 2001 ವರ್ಷ ಮುಟ್ಟ ಗೋರಕ್ಷನಾಥನೊಟ್ಟಿಗೆ ಚೌರಂಗಿನಾಥೇನೇ ಐತೀನಿ ಇಂಚೋ ಗೌತ್ತೆ ಚೇಂಜ್ ಆಯ್ನಿ ಆ ಫ್ರೀಕ್ವೆನ್ಸಿ ದಾಪಿ ನಾವೇನು ಚೇಂಜ್ ಆಡ ಮುಗಿಪೋಡು ಆ ಕಥೆನು ಏರು ಮುಗಿಪೋಡು ಏರು ಆನ್ಲೈ ಬರೀ ಪುಟ್ಟದು ಬರೋಡು ಪುಟ್ಟದು ಬಂದಾಗ ಅವು ಕತೆ ಅಪ್ಪ ಆಯ್ಕೆ ಬರ್ಬೋದು ಕಾರ್ಕಳದ ಬಾಹುಬಲಿ ಬೇತೆ ವೇಣೂರ್ದ ಬಾಹುಬಲಿ ಬೇತೆ ವೇಣೂರ್ದ ಬಾಹುಬಲಿ ತೆಲ್ಪುನ ಬಾಹುಬಲಿ ಅವು ಚೌರಂಗಿನಾಥನ ಬಾಹುಬಲಿ ಇಂದು ಗೋರಕ್ಷನಾಥ ತತ್ವದ ಬಾಹುಬಲಿ ಪ್ರಪಂಚದ ಪುರ ಮೈಕಲ್ ಪುರ ಒಂಜೆ ನನ್ನ ವಾವ ನಮೂನೆಡು ಎಂಕುಲಿತ್ತ ಆ ಪರತತ್ವ ಬೋಪುನಿ ಆ ಪರಬ್ರಹ್ಮ ತತ್ವನ ಪತ್ತುನಿ ನಾವೇನು ಪತ್ತಾರೆ ಎಂಕಲ್ನ ತುಳುನಾಡು ಇಂದು ಶುರು ಮಾತೆರ್ಲ ದೇವೇರು ಬಣ್ಣ ಕಲ್ಪನೆ ದುಂಬು ಎಂಕುಲ್ ಮೂಲು ಐಟ್ ಪಳಗದಾತನು ಇನಿ ಅವನು ಕಳೆ ಅಂದ್ರೆ ಬಲ್ಲೆ ಎಂಕುಲು ಕೂಡ ಆ ವಿಜ್ಞಾನನು ಕೂಡ ಕನೋಡು ಈಜನೆ ದಾದಾಪಣ ಗೊತ್ತುಂಡೆ ಒಂದು ಪಿಕ್ಚರ್ ಪೂರ ಬಂದಾಗ ಒಂದು ಏರೊಂದು ಆರ್ಟಿಕಲ್ ಬರೆಯರು ಇದು ಮೂಢನಂಬಿಕೆಯನ್ನು ಮತ್ತೆ ಪ್ರಚಾರ ಮಾಡುವುದು ಅಪ್ಪ ವಾರ್ತೋಡು ಬನ್ನಿ ಮೂಢನಂಬಿಕೆ ಅಂತ ಅಪ್ಪ ಈ ದೈವ ದೇವರ ಎಂಕಲ್ನ ಆರಾಧನೆ ಪದ್ಧತಿ ಪೂರ ಅಕ್ಕನ ಪ್ರಕಾರ ಮೂಢನಂಬಿಕೆ ಎಂದೇ ಉಂಡು ನನ್ನಲ್ಲ ಅಕ್ಲಿಗೆ ಅರ್ಥನೇ ಆತಿಜವು ದಾದ ಬಂದು ಎಂಚ ಅರ್ಥ ಮಲ್ಪವರು ಅಪ್ಪ ಇದಕ್ಕೆ ಕೊಂಚ ಶಾಲೆ ಬೋಡು ಇದಕ್ಕೆ ಕೊಂಚ ಪಾಠ ಬೋಡು ಇದಕ್ಕೆ ಕೊಂಚ ವ್ಯವಸ್ಥೆ ಬೋಡು ಇಂಚೆಂಚನೆಂದು ಕಲ್ಪೋಡು ಎಂಕುಲು ನನ್ನ ನಂಬಿಕೆ ಶಿಥಿಲ ಆಪುಂಡು ಶಿಥಿಲ ಅಂಡ ಎಂಕಲ್ನ ನಂಬಿಕೆ ಎರಡು ಎತ್ತಿಂದ ಈ ವರ್ಮ ನಮನದ ಹಾರ್ಮೋನ್ ಉಂಡು ಆ ಹಾರ್ಮೋನ್ ಲೈತಾತಿಗೆ ಬರ ಬೇಲೆ ಮಲ್ತೊಂದುಂಡು ಈ ರೀತಿ ವಾವ ಹಾರ್ಮೋನ್ ಎರಡು ಜಾಗ್ರತ ಬೋಡು ಅವೇನಿತ ಮಲ್ಪೇರಪ್ಪುನಿ ನಂಬಿಕೆನೆ ಕಳೆ ಉಂಡ ಹಾರ್ಮೋನ್ ತೈತಾತಿಗೆ ಬೇಲೆ ಅನ್ಪುಂಡು ಎರಡು ದಲಕ್ಕೆ ಉಂಡು ಈ ತಿದ್ದರ ಆಪುಂಡ ಇನ್ನು ಅಂಡ ದೇವಸ್ಥಾನಕ್ಕೆ ಪೋಯೆ ಬತ್ತೆ ಅಡ್ಡ ಬೂರಿಯೆ ಉದ್ದ ಬೂರಿಯೆ ಪ್ರಾರ್ಥನೆ ಮಲ್ತೆ ಇರು ಸಮಾಧಾನ ಅಂಡು ಖುಷಿ ಅಂಡು ಪಂಡ ಅವಳು ಡೊಫೆಮಿನ್ ಹಾರ್ಮೋನ್ ರಿಲೀಸ್ ಆಂಡ್ ಮೂಡ್ ಅವು ಡೊಫೆಮಿನ್ ಹಾರ್ಮೋನ್ ಬಂದಾಗ ರಿವಾರ್ಡ್ ಕೆಮಿಕಲ್ ಅಂದು ಇರಾಗ ಗಿಫ್ಟ್ ಕೊರ್ ತಥಾಸ್ತು ಬಂದಿರು ದೇವರು ಅಣ್ಣ ಇರ ಖುಷಿ ಅವಡು ಇಂದು ಸೆಲ್ಫ್ ಕೇರ್ ಆಕ್ಟಿವಿಟೀಸ್ ಐತಾತಿಗೆ ಐತಾ ಬೇಲೆ ನೀರು ಮಲ್ಪೆರೆ ಬುಡಿಯಾರು ಯಾಕಡೆ ಮುಟ್ಟ ಬಿಡ್ತಿಜಾರು ಓಲ್ ಪಿದೈ ಪೂರ ಪುನಾಗ ಐತಾ ಬೇಲೆ ಐತಾತಿಗೆ ಮಲ್ಪೆರೆ ಬಿಡ್ತಿಜ ಅವ್ಲು ಯಾನ್ ಆಯ ಇಂಬೆ ಅವು ಎಂದು ಪೂರ ಬತ್ತನು ಅವೇ ದೈವದ ಎದುರು ಪೋನಾಗ ದೇವಸ್ಥಾನ ದೇವೇರನ ಎದುರು ಅಂತನಾಗ ಯಾನಿಜ್ಜಿ ಈ ಮಾತ್ರ ಉಲ್ಲ ಪನ್ಪುರ ಅಂಚಿನ ಆ ಭಾವ ಆಟೋಮ್ಯಾಟಿಕ್ ಎಂಕಲ್ ಲೇಟ್ ಬರ್ಪುಂಡು
ಅಂಡ ಎಲ್ಲೆ ಬಾಲೆ ಐಕದಾಲ ಗೊತ್ತುಂಡದು ಅದನ್ನು ದೇವರು ಜೋಜ ಬಂದು ಜೋಜ ಕೈ ಮುಗಿ ಆ ಜೋಜ ಕೈ ಮುಗಿಕೊಂಡು ಅಡ್ಡ ಊರುಂಡು ಪಂಡ ದಾದ ಒಂಜಿ ವಸ್ತು ಉಂಡು ಅಂಚಿನದು ಎನ್ನುಂಡವು ಸೊ ಅವು ಎಲ್ಲೆ ಬಾಲೆಡ್ದೆ ಆ ಸಂಸ್ಕಾರನು ಕೊರೋ ಒಂದು ಬರೋಣ ಮಲ್ಲ ಬಕ್ಕ ಪತ್ತದಿ ಇದು ಕಲ್ಪಾರ ಇಂಪಾಸಿಬಲ್ ಇಂಚ ನಮ್ಮ ದೈವಳ್ನ ನಮ್ಮ ಆರಾಧನೆ ಮಲ್ತಂದು ಬರಂದಿಲ್ಲ ಇತ್ತೆ ಮಲ್ಪು ನಂಚಿತ್ತನ ದೈವ ಆರಾಧನೆ ನಮ್ಮ ಈ ಸೃಷ್ಟಿಡು ಮೂಲು ನಮ್ಮ ತುಳುನಾಡು ಮಾತ್ರ ಧರ್ಮ ಸ್ಥಾಪನೆ ಮಲ್ಪನ ಅಥವಾ ಪ್ರಪಂಚೊಡವಿನ ಧರ್ಮ ಇಡೀ ಪ್ರಪಂಚ ಪಂಜುರ್ಲಿ ಅಥವಾ ಒಂಜಿ ಪಂಜಿಂದ ಪನ್ನಗ ಅವು ಭೂಮಿನೇ ದಾಡಿಡ್ದು ತಿದ್ದುಕೊನೆ ನಿಂದು ಕಾಲಿ ಎಂಕಲ ಪರಶುರಾಮ ಷಷ್ಠಿ ನಿಂಚ ತಿಕ್ಕದು ಕೊನೆತ್ತವು ಇಡೀ ಭೂಮಿನ ಅಪ್ಪಣೆಗಳು ಇಡೀ ಭೂಮಿಡೇ ಧರ್ಮ ಸ್ಥಾಪನೆ ಮಲ್ಪನ ಅಪ್ಪಣ ಇಂದತ್ತ ಬಿತ್ತು ಇನಿ ಆಫ್ರಿಕೋಡು ಪುರ ಇತ್ತೆ ಉಂಡು ಆಫ್ರಿಕೋಡು ಏನ್ ಪಂಡ ಒಂಜಿ 15-20 ವರ್ಷದ ತರಂಗಾಡು ಒಂಜಿ ಆರ್ಟಿಕಲ್ ಬತ್ತಿತ್ತು ಅಲ್ಪ ತುಳುತ ಶಬ್ದಲು ಓವ ಶಬ್ದನ ಉಪಯೋಗ ಮಲ್ಪೇರು ಅಲ್ಪ ಮರತಾಟಿ ಕಲ್ಲು ಪಾಡ್ದು ದೈವನ್ ನಂಬುನಿ ಇಂದೇ ತಾರಿದ ಓಲಿನ ಮಡಲ್ನು ತಾರದ ಮಡಲ್ನು ಕಟ್ಟುದು ಅವು ಪೂರ ಮಲ್ಪುನಿ ದರ್ಶನ ಬರ್ಪುನಿ ಇಂದು ಪೂರ ಆಫ್ರಿಕೋಡು ಉಂಡು ಇನ್ನೀತ ನನಗೆ ಗೊತ್ತಿಜಿತ್ತೆ ಓಡೇತದು ನಂದು ಆಂಡ ಅಲ್ಪ ಇತ್ತುಂಡು ಎಂಕಲ ಅಂಡ ಒರಿಂಡು ದಾಮಿನ ಒರಿನ ಬಂದ ನಿಕ್ಕಲೆ ಒಂಜಿ ಜಾತಿ ಇಂಚಿನ ಜಾತಿ ಅನ್ ಅಂಡ ಅಪ್ಪ ನಿಕ್ಕಲ ಐತಾನೆ ಒಂಜಿ ವೃತ್ತಿ ನಾನು ಐಕು ಬೋಡನ ವ್ಯವಸ್ಥೆ ಪೂರ 14 ವರ್ಗದ ಪೂರ ಎಂಕುಲು ಮೂಲೆ ಉಲ್ಲ ಮಾತ ಒಂಜೆ ಹೊಂದಾಣಿಕೆ ಮಲ್ತೊಂದು ಎಂಕುಲು ಇಟೆ ಮಟ್ಟ ಬತ್ತ ಅಲ್ಪ ಇಂಚೆ ಬರ ಉಂಡ ಇಜ್ಜಂದೇರೆ ಗೊತ್ತು 14 ವರ್ಗ ದಾಲ ಗೊತ್ತಿಜತ್ತೆ ಎಂಕ್ಲೆಗು ಎಂಕ್ಲೆ ಅಂಡ ಒರಿಪಾರ ಉಂಡು ಈ ಒರಿಪಾರ ಇತ್ತಿನಂಚಿನ ವ್ಯವಸ್ಥೆಯಲ್ಲಿ ಪ್ರಪಂಚ ಪಿದ ಈಗ ನೋಡಿ ತೋಚ್ಪೋಡೆ ಬತ್ತನದಾಪುಂಡು ಪ್ರತಿ ಒರಿಯನ ಉಲ್ಲ ಇಡ್ಲ ಅಂಚಿನ ದೈವ ದೇವರನ ನಂಬಿಕೆ ಪುಟ್ಟುಂಡು ದರ್ಶನ ಬರಂದ ನಂಬಿಕೆ ಪುಟ್ಟುವ ಮಕ್ಳೆ ಇದು ಎನ್ನಲಿ ಒಂಜಿ ಜ್ಞಾನ ಭಯಂಕರ ವಿಜ್ಞಾನ ಅವು ಇಂದು ಪುರ ಪತ್ತೊಂದು ಪೋಂಡು ಈತು ಪೋಯ್ ಬಕ್ಕ ಈ ದರ್ಶನ ಗಿರ್ಶನ ನಂಬೇನೆ ನಂಬೋಡ ದರ್ಶನ ಬರೋಡು ಬತ್ತಿ ಬಕ್ಕನೆ ನಂಬೋನು ಒಂಜ ಇರು ಓದುದು ಕಲ್ಪೋಡು ಒಂಜ ತೂದು ಕಲ್ಪೋಡು ಒಂಜ ಕೇಂದು ಕಲ್ಪೋಡು ಇನ್ನು ಮೂಜಿಲ ಇರು ಮಲ್ಪುಜಾರನ ಎತ್ತಿಂದ ಅನುಭವಿಸಿ ಕಲಿಯಿಂದ ಅನುಭವಿಸಿ ಕಲಿನಾಗ ಓ ದೇವರೇ ಬಂದು ಇರು ಲೆಪ್ಪೋಡು ಲೆಪ್ಪುನಾಗ ಇರ್ನ ಉಲೈಡವು ಪ್ರಕಟ ಆವಡು ಇರ್ನ ಮೇಯ್ಪುರ ರೋಮಾಂಚನ ಆವಡು ಈ ತಾಂಡ ಐತ ಬೇಲಿ ನಾವು ಮಲ್ಪರಿಸರು ಮಲ್ಪಂಡು ನಮ್ಮ ಇರಡು ನಂಬಿಕೆ ಉಂಡು ದರ್ಶನನೇ ಬೈಜಿನ ನಂಬಿಕೆ ಹೊಲ್ತು ಬರ್ಪುನಿ ಅವಾಗ ಇಂಚಿನ ದರ್ಶನ ಬರ್ಪುನಂಚಿನ ವ್ಯವಸ್ಥೆಯಲ್ಲಿ ಎಂಕುಲ್ತ ಕಲ್ಪಾದು ಕೊರೋಡು ಸೊ ತೆಂಕಲ ಸಮ್ಮೋಹಿನ ಚಿಕಿತ್ಸೆ ಬರ ಮಲ್ಪ ಎನ್ನಡೆ ಏರೋ ಓವೇ ಸಮಸ್ಯೆ ಬರ ಬತ್ತಂ ಬರ್ಪೇರು ಸಮ್ಮೋಹನ ಸ್ಥಿತಿಗೆ ಪೋನಾಗ ಅಲ್ಪ ಏನ ಕಾರಣ ಉಂಡಲ್ಪ ಸ್ಪಷ್ಟ ನಾನು ಇತ್ತೆ ಒಂದು ಟ್ರೀಟ್ಮೆಂಟ್ ಮಲ್ದೆ ಮೂಜಿ ದಿನೋರ್ದಿಂಚಿ ಬಂಜಿ ಬೇನೆ ಬಂದು ತುಲ್ಲಾರ ಒಂದು ಇತ್ತೇರು ಆಸ್ಪತ್ರೆಗೆ ಪೂರ ಪೋದಾಂಡ್ ಮಾತ್ರ ಸ್ಕ್ಯಾನಿಂಗ್ ಮಲ್ತದಾಂಡ್ ಪೂರ ಲಾಸ್ಟ್ ಡಾಕ್ಟರ್ ಗ್ಯಾಸ್ಟ್ರಿಕ್ ದ ಮಾತ್ರ ಕೊರಿ ರಾಂಡಲ ಇಂದು ಸರಿಯಾತಿ ತೆಂಕ್ ಪೋಯ ಪುರ್ಸತುಂಡ ಯಾನಿತ್ತೆ 4:30 ಗಂಟೆಗೆ ಹೋದು ಸಮ್ಮೋಹನ ಸ್ಥಿತಿ ಕೊನ್ನಗ ದಾದ ಅಕಲ್ನ ಕೂಲತ್ತ ನಾಗೆ ಅವೇ ನೇರ ಬಂಧನ ಮಲ್ದೇರು ಆ ಬಂಧನ ಮಲ್ತಿನ ಸ್ಥಿತಿನ ನಾಗೆ ಅನುಭವಿಸೊಂದುಂಡು ಇತ್ತು ಬಂಧನ ಬುಡ್ಪಾಯ ಸತಿಗೆ ಇತ್ತು ಬೇನೆ ಲಜ್ಜಿ ದಾಲೆಜ್ಜಿ ಸರಿ ಉಂಡು ನಿನ್ನ ಸೈಕೋಸೊಮ್ಯಾಟಿಕ್ ಡಿಸಾರ್ಡರ್ ಒಂದು ಯಾನೆ ಪನೋಡ ಅಥವಾ ಯಾಂಕ್ ಸತ್ಯೋನಿ ಯಾನ್ ಪನೋಡ ವಿಜ್ಞಾನದ ಭಾಷೆ ಅಂಡ ಪೋತುಂಡ ಯಾನಪ್ಪ ಅದೆಲ್ಲ ಸೈಕೋಸೊಮ್ಯಾಟಿಕ್ ಡಿಸಾರ್ಡರ್ ಬಂದು ಬಿಡೋಲಿ ಬಟ್ ಹೆಂಗೆ ಗೊತ್ತುಂಡತ್ತೆ ನೀವು ಸೈಕೋಸೊಮ್ಯಾಟಿಕ್ ಡಿಸಾರ್ಡರ್ ಅಥವಾ ಇಂಚಿನ ವ್ಯವಸ್ಥೆ ಎಂಕಲ ಉಲಾಯ್ಡುಂಡು ಅವು ಓಲನ್ನ ಅಡಿಮೇಲಾಂಡ ಇಂಚಿಂಚ ಹಾಪುಂಡು ಅವೇನು ಸರಿ ಮಲ್ತಾನೆ ಆಗ ಸಿಕ್ಕಿ ಇಜ್ಜಿ ಗುಣ ಅದ ಅಂಡ ಇತ್ತೇನೆ ಗುಣ ಮಾತ್ರ ತಿಂದ್ರಲ್ಲಿಜ್ಜಿ ದಾಲ ಮಲ್ಪೆರ್ಲೆಜ್ಜಿ ಅಡ್ಡ ಉದ್ದ ಪೂರ್ರೆ ದಾಲೆಜ್ಜಿ ಓ ಕೈ ಮುಗಿಯರ್ಲಿ ಜಿರೆಗ ನಂಬಿಕೆ ಇತ್ತು ಅಂಡ ವ್ಯಕ್ತಿ ಗುಣ ಆಯ್ ಮಲ್ತಿನ ಖರ್ಚಿಲು ಪೂರ ಮಲ್ತಿನ ವ್ಯರ್ಥ ಬಟ್ ಹಿಂದೂ ಭಾಷೆ ಎಂಕು ಗೊತ್ತಾನಾಗ ಯಾಂಕಿತ ಇಡೀ ಪ್ರಪಂಚ ಇನ್ನೇನು ಪನೋಡು ಬನ್ನ ಎಂಕು ಒಂತೆ ಪನೋಡತ್ತು ಪನೊಂದೇ ಪೋಡು ಇಡೀ ಮುಕ್ಳಿಗೆ ಅರ್ಥ ಆವೋಡಿಂದು ದಾಯಬನ್ನಾಗ ಈತು ಸುಲಭಡು ಪೂರೆಲ್ಲ ಪಡೆಯಾರ ಹಾಕೊಂಡಿಂದ ಎಷ್ಟು ಅಂದ ಅವಿ ನೀರು ಪಂಡ ದೆತೋನು ಜೆರೇನು ನಿತ್ಯಾಕರ್ಷಣದ ಕಾಲ ಅಂದಪ್ಪ ಪೂರ ಕಾಸ್ತ ನಿತ್ಯಾಕರ್ಷಣದ ಕಾಲ ಅಂದ ಇವಕ್ಕ ಸತ್ಯನು ದೆತೊಂಡ್ರೆ ಸಾಧ್ಯ ಇಪ್ಪುಜಿ